ಸಣ್ಣ ಸಣ್ಣ ಕೊಚ್ಚಿ ಬೀಡು ಬಟೋಟೆ ನೀರಿಗೆ ಹಚ್ಚಿ ಬೀಡು. ಗಾಯ್ಸ್ ಫೈನಲಿ ರೆಡಿ ಆತಂಡು. ಐಕ್ ಕೊಜ ಪಾರ್ದು ಗೊತ್ತೊಂದು ಏನ್ ಬಂದು ಯಾನದ ಅಂದಲ ಯಾನದ ಓ ಇಂದ ಸ್ನೇಲೆ ಉಚ್ಚುಂಡು ತೊಳೆದು ನಮಕ್ಕೇನಾ ನಮಕ್ಕೆ ನೆನಪುನ Hi guys, welcome back to my YouTube channel. Guys, enku pani puri man padonde न्याय चंचि मसाला पूरी दाद पर कनंद पड़ना. Guys, ई तेतुले पूरी गरम मसाला सेमे बोक्का लिमे पुली अंची नेंटी बटाटे बेयरे दीपा. So guys, enchap गोत्तुच्ची is ready. No. అయినా వర్క్ ಗೊತ್ತು ನಂಚ ಗಾಯ್ಸ್ ಏರ್ಪುರನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ಸಬ್ಸ್ಕ್ರೈಬ್ ಮಾಡ್ಲೆ ನೋಟಿಫಿಕೇಶನ್ ಆನ್ ದಿಲೆ ಓಕೆ ಬೇಯೋಂಡು ಗಾಯ್ಸ್ ಸೊ ಆಗೋ ಜಪೋ ಫಿಲ್ಮ್ ಆನ್ ಅಂಚನೆ ಕಲೋ ಪಾನಿಪುರಿ ಅತ್ತ ಮಸಾಲ ಪುರಿ ಐದು ಫ್ರೈಡ್ ರೈಸ್ ಮಾಡ್ತಾರೆ. ಸಣ್ಣ ಸಣ್ಣ ಕೊಚ್ಚಿ ಬೀಡು ಬಟೋಟೆ ನೀರಿಗೆ ಹಚ್ಚಿ ಬೀಡು. ಗಾಯ್ಸ್ ನೀರುಳ್ಳಿ ಮೂರೊಂದು ಎಂಚಿನ ತಾತದೆ ಫಸ್ಟ್ ಟೈಮ್ ಅನ್ಕೊನು ಮಸಾಲ ಪುರಿ ಪಾನಿಪುರಿ ಮಂದು ತಿಂತ ಎತ್ಲ ಸಾಂಪಲ್ಲೆ ಗಾಯ್ಸ್ ಪಟೋಟೆ ಬೇಗ ಒಂದು ಬರ್ತದೆ ನಿಕ್ಲೆ ಟ್ರಿಕ್ಸ್ ಬಂದು ಕೊಟ್ಟೆ ತುಳಿ ಗಾಯ್ಸ್ ನಮಕ್ ಈಸಿ ಆದ ಸ್ಮ್ಯಾಶ್ ಮಾಡ್ಕೊಳ್ಳಿ. ಬೆಚ್ಚೊಂದು ಬ್ಯಾಂಗಲ್ ಬಂಗಾರಿ ಎಸ್ ಗಾಯ್ಸ್ ತುಳಿ ನಾನು ಒಂಜಿ ಬಟಾಟೆ ಬೇಯರೆಂಡು ಅವು ಬೇಯ್ದಾನಾಗ ಬೊಕ್ಕೆಂಕುಲು ಪೂರಿ ಮನ್ಪ ಗಾಯ್ಸ್ ನಾನು ಚೋಲ್ರಿ ಇರ್ತೀನಿ ಟ್ರಿಕ್ಸ್ ಓ ಈ ಪಾತ್ರೆ ನೀರು ಬಪ್ಪುಂಡು సో గైస్ నేను ట్రిక్స్ ఆన్లైన్ చూస్తున్నాను ఇన్స్టాల్ చూస్తున్నాను సో దూదే ಗೊತ್ತೆ ಇಂಕ ಸೊ ಸುಲಭ ಹಾಕೊಂಡು ಎಣ್ಣೆಯನ್ನು ಬನಲೆಗೆ ಎಣ್ಣೆ ಹಾಕಿ ಬಿಡಿ. ಯಾವ ಚೇಂಜ್ ತೋಜನದ ತಿನ್ಕಂತ ತೋಜನ ಗ್ಯಾಸ್ಲೆ ಪುರಿ ವಾವ್ ಕೊರಂಚಿ ಫ್ಲಾಶ್ ಲೈಟ್ ಪಡ್ಕನ ಒಂದು ಮಾಡ್ರೆ ಮುನ್ನ ಶೆಟ್ ಗಾಯ್ಸ್ ಫೈನಲಿ ರೆಡಿ ಆತಂಡು. ಐಕ್ ಕೊಜ ಪಾರ್ದು ಗೊತ್ತೊಂದು ದೇ ಪುರಿ ಮಸಾಲ ಪುರಿ ಮಸಾಲ ಪುರಿ ನಮಕ್ ಸ್ಮ್ಯಾಶ್ ಮಾಡ್ಕೊಡು.
आपने तो कुछ करने से मुझे पता कर दे ना फाइट क्या पलट ले चल मत चल मैं कुछ पढ़ना करना पड़ेगा आई कैसे नहीं देखो मुझे खानी इनको जाते हैं अंदर ಎಣ್ಣಂದೆ ಮಂತದ್ಲ ಒಂದು ಬಾರಿ ಶೋಕ್ ಅನ್ನದೆ ಕಾಯ್ಸ್ ಮಸ್ತ್ ಶೋಕ್ ಹತ್ತಂದೆ ಪುರಿ ಇಲ್ಲ ಯಾನ್ ತಿಂದೆ ಇನ್ನು ಐನ ಫಸ್ಟ್ಗೆ ಅಂದನು ನಿಕ್ಲೆ ಬಗ ಇಜ್ಜಿ ಬಂದ ಅಲ್ಲಿ ಎಂಚೆತ್ತಂಡು ಪಾನಿಪುರಿ ಆ್ಯಂಡ್ ದೇಯ್ಪುರಿ ಸೂಪರ್ ಸೂಪರ್ ಮಂದಿನಿ ಯಾನ ಅಂದ್ ಏರ್ ಮಂದುನ್ಯಾ ಏನ್ ಮಂದುನ್ಯ ಯಾನದ ಅಂದಲ ಯಾನ ತಗೊಂಡಿನಿ ಓ ಇಂದ ಗೈಸ್ ಇಂಕಲ ಈಟಿಂಗ್ ಆಡು ತಿಂದುದು ಲಕ್ಯ ನನ್ನ ಬಿದೋಡು ಎಲ್ಲಡೆ ಚೂರು ಪೊಯ್ಲೆ ಉಂಡು ಪೋದು ಸುಮಲು ಲವ್ ಬರ್ಡ್ಸ್ ಉಂಡು ತಲೆ ಕಾಯಿ ಸಿಂಕಲ ತಿಂದಾದು ನಿಂಗುದು ಇದು ಕಂಡತು ಅದ ಬತ್ತ ಕಂಡ ಬಿತ್ತದು ದತ್ತದಾಗ್ತಂಡು కాయస్తలే ములుచు మెత్త చోళ్ళు ఎత్తిపోతుంది ఓహో కేరేనా అవు ముల్పన సౌండ్ కేండు పోతోలే అందోర ಒಂದು ಮಾರೆ ಸ್ನೇಲೆ ಹುಚ್ಚುಂಡು ತೊಳೆದು ನಮಕ್ಕೇನಾ ನಮಕ್ಕೆ నేర్పున గాయస్ ములు నైలే తగలటా ఉండు గాయస్ భయ్యದ వీప్స్ ಬರ್ಸ ಬತ್ತ ಮಂಚಂಕುಲು ಭತ್ತ ಇಂಚಿ ತಪ್ಪುನಾಗ ಬಿತ್ತನ ಎಂಕುಲು ಬೈ ಡಿಸಿಷನ್ ಬ್ಲಾಗ್ ಮಂತ್ ಪಾರ್ದ್ವೇನು ಅಂಚ ಗಾಯಸ್ ಇಂಕುಲು ನಾ ಇಲ್ಲಡಿಪಿದ್ದಾಡ್ನು ಬರ್ಸ ಒಂಚೂರು ಕಮ್ಮಿ ಆಗ್ಬೇಕು ಇಲ್ಲಡಿಪಿದ್ದಾಡ್ನು ಒಂಚೂರು ಬಾಳೆನ ನೀಪದಾದು ಕಾಜು ಕೂಡ ಅವನು ಈಗ ಬಂದಿಲ್ಲ ಬಾಳೆ ಅಂಚ ಗಾಯಸ್ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ